ಹಾಯ್ ಫ್ರೆಂಡ್ಸ್, ನಮಸ್ಕಾರ ಮಾತರಿಗ್ಲ. ಇನ್ನೇನು ಮೆತ್ತೆದ ಗಂಜಿದ ರೆಸಿಪಿ ಶೇರ್ ಮಲ್ಪರಲ್ಲ. ಮೆತ್ತೆದ ಗಂಜಿ ನಮ್ಮ ತುಳುನಾಡು ಮಾತ ಇಲ್ಲಡ್ಲ ಮಲ್ಪುವೇರೆ. ಐಕ್ 4 ಮೇನ್ ಇಂಗ್ರೀಡಿಯೆಂಟ್ಸ್ ಉಂಡು ಓ ಮಾತೆರ್ಲ ಯೂಸ್ ಮಲ್ಪೇರು. ಅರಿ, ತಾರೈ, ಬೆಲ್ಲ ಬೊಕ ಮೆತ್ತೆ ಪಂಡ ಮಲ್ಪುನ ಸ್ಟೈಲ್ ಒಂತೆ ಡಿಫ್ರೆಂಟ್ ಉಪ್ಪು ಮಾತ ಇಲ್ಲಡ್ಲ ಅಂಚ ಟೇಸ್ಟ್ ಒಂತೆ ಡಿಫ್ರೆನ್ಸ್ ಉಪ್ಪು. ಇನಿ ಅನ್ವು ರೆಸಿಪಿ ಶೇರ್ ಮಲ್ತೊಂದುಲ್ಲೆ ಅವು ಎನ್ನ ದೊಡ್ಡನ ರೆಸಿಪಿ. ಕೆಲವು ಜನ್ರೇಷನ್ ಒಂದು ರೆಸಿಪಿ ಪಾಸ್ ಆವೊಂದುಂಡು. ಎಂಕಲಿಗೊಂದು ಮಸ್ತ್ ಇಷ್ಟ ಒಂದು ರೆಸಿಪಿ ಅಂಚೆ ಎಂಕುಲಿ ಏಪಲ ಮನಸ್ಸಾನಾಗ ಇತ್ತೆ ಮಲ್ಪುವ ಪಂಡ ಊರುಡು ಕೆಲವು ಒಕೇಶನ್ ಉಂಡು ಏಪ ಮೆತ್ತದ ಗಂಜಿ ಮಲ್ಪುವೆರು. ಒಂಜಿ ಆಟಿದ ಅಮಾಸೆ ದಾನಿ ಕಾಂಡೆ ಪಾಲೆದ ಕೆತ್ತದ ಕಸಾಯಿ ಪರ್ದು ಐಟ್ ಬೊಕ್ಕ ಮೆತ್ತದ ಗಂಜಿ ಮಲ್ಪುವೆರು. ಮದ್ಮೆಗ್ ದಿಬ್ಬನ ಪಿದಾರೋಡ್ ದುಂಬು ಇಲ್ಲಾರ್ದು ಮೆತ್ತದ ಗಂಜಿ ತಿಂದು ಪಿದಾಡುವೆರು. ಬೊಕ್ಕ ಬಂಜಿನಾಲ್ನ ಕಲೆಗ್ ಬೆಸ್ಟ್ ಒಂದು ಪೇರ್ ಆರೆಗಾತ್ರ ಬೊಕ್ಕ ಇನ್ ಜನರಲ್ಲ ಹೆಲ್ದಿ ಉಪ್ಪರೆಗಾತ್ರ ಬೊಕ್ಕ ಡೈಜೆಷನ್ಗಾತ್ರ ಅಂಚೆ ಕೆಲವು ಬೆನಿಫಿಟ್ಸ್ ಒಂದು ಮೆತ್ತದ ಗಂಜಿಗೆ ನಿಕುಲ ಖಂಡಿತ ಮಲ್ತದ್ದು ತುಲೆ ನಿಕಲೆಗ್ಲ ಇಷ್ಟ ಅವು ಹೆಚ್ಚ ಪಾತರಂದ ರೆಸಿಪಿ ಸ್ಟಾರ್ಟ್ ಮಾಡ್ತದ. ಫ್ರೆಂಡ್ಸ್, ಒಂದು ರೆಸಿಪಿಗೆ ಬೋಡಾಪಿನ ಪೂರ ಇಂಗ್ರೀಡಿಯೆಂಟ್ಸ್ ಆ್ಯಂಡ್ ಡಿಸ್ಕ್ರಿಪ್ಷನ್ ಬಾಕ್ಸ್ ಬರುತ್ತೆ, ನೀವು ಆಗ್ತದೆ ಚೆಕ್ ಮಾಡ್ಕೊಳ್ಳಿ. ಮೆತ್ತೆನ ಯಾನು ಲಾಯ್ಕ್ ದೆಕ್ಕದು ಅವೇನು ರಾತ್ರಿಗೆ ಸೋಕ್ ಮಾಡ್ತದೀಪೆ ಒಂಜಿ 6 to 7 hours ನಮಕ್ ಸೋಕಿಂಗ್ ಟೈಮ್ ಬೋರ್ಡು. ಇದನ್ನ ರಾತ್ರಿಗೆ ನೀರು ಪಾಡ್ದಿನ ನೆಕ್ಸ್ಟ್ ದಿನ ಮಾರ್ನಿಂಗ್ ರೆಡಿ ಹಾಕೊಂಡು ನನ್ನ ನಮ್ಮ ತಾರೆದ ಪೇರ್ ಮಲ್ಪುಗ ಯಾನ್ ಕಾಲಿ ನೆತ್ತ ಅರ್ಧ ಗಡಿ ಯೂಸ್ ಮಲ್ಪರೆ ಒಳ್ಳೆ. ತಾರೆ ಮಲ್ಲ ಇತ್ತಂಡ ಫ್ರೆಂಡ್ಸ್ ಐತ ಅರ್ಧ ಗಡಿ ಯಾವು ಎಲ್ಲೇ ಇತ್ತನ ಒಂಜಿ ಫುಲ್ ತಾರೈ ಪಾಡ್ಲೆ ಯಾನೊಂದಿತ್ತ ಕಡೆವೆ ಒಂತ ಉಪ್ಪುಲ ಒಂಜಿ ಗ್ಲಾಸ್ ನೀರು ಪಾಡ್ದಲ ನಮ್ಮ ದಪ್ಪ ಪೇರ್ ದಿಪ್ಪುಗ. ದಪ್ಪ ಪೇರ್ ರೆಡಿ ಆಂಡ್ ಫ್ರೆಂಡ್ಸ್ ಇತ್ತೆ ನಮ್ಮ ತೆಲ್ಪುದ ಪೇರ್ ಮಲ್ಪುಗ ಕೂಡ ಗ್ರೈಂಡ್ ಮಲ್ತೆ 2 ಗ್ಲಾಸ್ ನೀರು ಪಾಡ್ದು ಆಯ್ತಾ ತೆಲ್ಪು ಪೇರ್ಲ ರೆಡಿ ಆಂಡ್ ನಾನು ನಮ್ಮ ಗಂಜಿ ರೆಡಿ ಮಲ್ಪುಗ ಯಾನ್ ಮುಲ್ಸ್ ಕೋಲಮ್ ರೈಸ್ ಇರ್ತಂದ್ರೆ ನಿಕಲಿಗೆ ಓ ಅವೈಲೇಬಲ್ ಉಂಡು. ಓ ಉಂಪಿನಾರಿ ಉಂಡು ನಿಕಲ್ನ ಬಾಸ್ಮತಿ ರೈಸ್ಲ ನಿಕಲ್ ಪಾಡೋಲಿ 4 ಗ್ಲಾಸ್ ನೀರಿಗೆ ಎತ್ತಂದೆ ಯಾನು ಐಕ್ ನಮ್ಮ ಮೆತ್ತೆ ಎತ್ತನ್ ರಾತ್ರಿಗೆ ನಮ್ಮ ಬುದುಲ್ ರದಿತ ಅವು ಪಾಡ್ಗ ಲಾಯ್ಕ್ ಕೊದ್ದಿ ಒಡೊಂದು ಕೊದಿ ಬೊಕ್ಕ ನಮ್ಮ ಅರಿ ಪಾಡ್ಗ ಉಂದುಲ ಫ್ರೆಂಡ್ಸ್ ಲಾಯ್ಕ್ ಕೊದ್ದಿಯೋಡು ನಿಕುಲ್ ಪ್ರೆಷರ್ ಕುಕ್ಕರ್ಲ ದಿಯೋಲಿ ಒಂಜಿ 4 ವಿಸಿಲ್ ದಿಯೋಡು ಹಾಕೊಂಡು ನಡು ಟು ಚೆಕ್ ಮಲ್ತೊಂದೆ ಉಪ್ಪುಲೆ ನೀರು ಕಮ್ಮಿ ಆಂಡ ನೀರು ಪಾಡ್ಲೆ ತೆಲ್ಪುದ ತಾರೆದ ಪೇರ್ ದೀತ ಸೈಡೆಡ್ ಅವೇನು ಪಾಡ್ಲೆ ನಿಕಲಿಗೆ ನೀರು ಕಮ್ಮಿ ತೋಜುಂಡ. ಪಂಡ ಎವ್ರಿ 5 minutes ನಿಕುಲು ಅವೇನು ಸ್ಟರ್ ಮಲ್ತೊಂದೆ ಉಪ್ಪುಲೆ ಫ್ರೆಂಡ್ಸ್ ಅಡಿ ಬತ್ತರ ಮಸ್ತ್ ಚಾನ್ಸಸ್ ಉಪ್ಪುಂಡು ನೀರು ಕಮ್ಮಿ ಆದ. ರೈಸ್ ಲೈಕ್ ಕುಕ್ ಆಂಡ್ ಫ್ರೆಂಡ್ಸ್ ಇತ್ತೆ ಏನು ಬೆಲ್ಲ ಪಾಡೊಂದಿಲ್ಲ ನಿಕಲ ಬೆಲ್ಲದ ಕಲರ್ದ ಮಿತ್ತೊಂಡು ನಿಕಲ ಮೆತ್ತದ ಗಂಜಿ ಓ ಕಲರ್ ಹಾಕೊಂಡು ಲೈಟ್ ಇತ್ತಂಡ ಮೆತ್ತದ ಗಂಜಿ ಲೈಟ್ ಹಾಕೊಂಡು ಡಾರ್ಕ್ ಬೆಲ್ಲ ಪಾಡ್ಯಾಡ ಮೆತ್ತದ ಗಂಜಿ ಡಾರ್ಕ್ ಕಲರ್ ಹಾಕೊಂಡು ನಿಕುಲ್ ನಿಕ ಪೌಡರ್ ಬೆಲ್ಲ ಯೂಸ್ ಮಲ್ಪೊಲಿ ಓಲ ಬೆಲ್ಲ ಯೂಸ್ ಮಲ್ಪೊಲಿ ಓವು ನಿಕುಲ್ ಬೆಲ್ಲ ಯೂಸ್ ಮಲ್ಪುವರು ಅವು ನಿಕ್ಕ ಪಾಡೋಲಿ. ಯಾನು ಒಂತೆ ಬೆಚ್ಚ ನೀರ್ಲ ಪಾಡಿ ಎಂಕ ಗಂಜಿ ಒಂತೆ ದಪ್ಪ ತೋಜೊಂದಿತ್ತು ಲೈಕ್ ಹತ್ರ ಗಂಜಿ ಹೆಚ್ಚ ದಪ್ಪಲ ಆರಬಲ್ಲಿ ಹೆಚ್ಚ ತೆಲ್ಪುಲ ಆರಬಲ್ಲಿ ಇನ್ನಕ್ಕೆ ನಮ್ಮ ಯಪ್ಪ ಜಾ ದೀಪ ಅವು ದಪ್ಪನೇ ಆವಂದು ಉಪ್ಪುಂಡು ಐಕತ್ರ ನೀರು ಉಪ್ಪೋಡು ಇತ್ತ ಲಾಯ್ಕ್ ಬಾಯ್ಲ್ ಬತ್ತಂಡು ಯಾನ್ ದಪ್ಪದ ತಾರೈದ ಪೇರ್ ಪಾಡೊಂದಿಲ್ಲ ಬೊಕ ಒಂತೆ ಉಪ್ಪು ಪಾಡೊಂದಿಲ್ಲ. ಉಪ್ಪುಲ ನಿಕುಲ್ ಚೆಕ್ ಮಲ್ಪುಲೆ ಉಪ್ಪು ಒಂತೆ ಬೋಡೆ ಒಂದು ರೆಸಿಪಿಗೆ ಅಂಚ ಉಪ್ಪು ಪಾಡ್ಲೆ ರುಚಿ ತಕ್ಕ ಲಾಯ್ಕ್ ಬಾಯ್ಲ್ ಬರೋಡು ಫ್ರೆಂಡ್ಸ್.
ಬಾಯ್ಲ್ ಬತ್ತಿ ಬೊಕ್ಕ ನಮ್ಮ ಮೆತ್ತೆದ ಗಂಜಿ ರೆಡಿ ಉಂಡು. ಕೆಲವು ಕೊಡ್ಡಿ ಒಗರ್ನೆಲ್ಲ ಪಾಡುವೆರು, ಎನ್ನ ದೊಡ್ಡ ಪಾಡೊಂದಿತ್ತು ಜಿರಂಚ ಯಾನ್ಲ ಪಾಡುಜಿ. ಮ್ಯಾಂಗ್ಳೂರ್ದ ಎವ್ರಿ ಇಲ್ಲಡ್ ಒಂದು ರೆಸಿಪಿ ಮಲ್ಪುವೆರ್ ಫ್ರೆಂಡ್ಸ್. ಐಟ್ ಒಂಜಿ ಒಂತೆ ಬೇಸಿಕ್ ಇಂಗ್ರೀಡಿಯೆಂಟ್ಸ್ 4-5 ಇಂಗ್ರೀಡಿಯೆಂಟ್ಸ್ ಮಾತ್ರ ಪಂಡ ಮಲ್ಪುನ ಸ್ಟೈಲ್ಡ್ ಅವು ಮಾತನೆಲ್ಲ ಟೇಸ್ಟ್ ಒಂತೆ ಡಿಫ್ರೆಂಟ್ ಆಪುಂಡು. ಫ್ರೆಂಡ್ಸ್ ಮೆತ್ತದ ಗಂಜಿ ರೆಡಿ ಉಂಡು. ನೆಯ್ ಪಾಡ್ರೆ ಮದ್ದ ಪೊಚ್ಚಿ ಐಟೆ ಐತ ಟೇಸ್ಟ್ ಎನ್ಹ್ಯಾನ್ಸ್ ಆಪುಂಡು. ಫ್ರೆಂಡ್ಸ್ ಐ ಹೋಪ್ ನಿಕಲೆಗೊಂದು ರೆಸಿಪಿ ಇಷ್ಟವು. ಎನ್ನ ವಿಡಿಯೋ ಮೂಲ ಎಂಡ್ ಮಲ್ಪುವೆ. ವಿಡಿಯೋ ಇಷ್ಟ ಆಂಡ ಚಾನಲ್ಗೆ ಸಬ್ಸ್ಕ್ರೈಬ್ ಮಲ್ಪಂದೆ ಪೋಚಿ. ಥ್ಯಾಂಕ್ ಯು ಸೋ ಮಚ್ ಫಾರ್ ವಾಚಿಂಗ್. ಬಾಯ್.